ಹಲೋ ಹಾಯ್ ನಮಸ್ತೆ ಯಾನಿಗ್ಲ ರಕ್ಷಿತಾ ಶ್ರೀತ್. ಸೊ ಇನ್ನು ನಮ್ಮ ಪೋಂದಿಲ್ಲ ಕುದ್ರೊಳಿಗೆ ಒಂಜಿ ಫ್ಯಾಮಿಲಿ ಅದು ಪೂರೆಲ್ಲ ಪೋಂದಿಲ್ಲ ಎಂಕಲೆಲ್ಲ ಬರ್ತೀರಿ ಮಾಮ ಮಾಮಿನೆಲ್ಲ ಬರ್ತೀರಿ. ಸೊ ಎಂಚಾಪುಂಡಿ ಎಂಚಾಪುಂಡು ಮಂಡ ಖುಷಿಟ್ಟು ಬಂದಡು ಏನು ಎಂಚ ಖುಷಿ ಖುಷಿ ಏನೆಂದಿನ ಯಜಮಾನ್ರು ಮುಂದೆ ಮುಂದೆ ಹೆಂಡತಿಯವರು ಹಿಂದೆ ಹಿಂದೆ. ಯಾಕೆ ಹೀಗೆ? ಏನು ಕುಡ್ಲದಾಲಿತ್ತು ಹೊರೆಲ್ಲ ಕುದ್ರೊಳಿ ಹೋಗ್ತಿದ್ವಿ. ಸೊ ಫಸ್ಟ್ ಟೈಮ್ ಏನು ಕುದ್ರೊಳಿ ಹೋಗಂದಿಲ್ಲ ಎಂಕೊಂಚೂರು ಖುಷಿ ಉಂಟು ದಯಪಂಡಿ ಎಲ್ಲ ಪಾಡಿ. ಸೊ ಒಂದ್ಸ ಫುಲ್ ಫ್ಯಾಮಿಲಿ ಚಿಕ್ಕೊಂದಿಲ್ಲ ಚಿಂಗ್ ಚಿಂಗ್ ತೊಲೆ ತೊಲೆ ಎಂಕ್ಲ ಬ್ಲ್ಯಾಕಿ ನಮ್ಮ ಪೀಪಲ್ ಇರ್ದು ಬಿದಡಿಯ PPL. What is the full form of PPL, Mr. Ashwin? Paradeep Postpaid Limited. ಅಂಚನಾ ಯಾನ್ ಎಂಚನೆಂತ ಪೂಜಾರಿ ಪರಿವಾರ ಲಿಮಿಟೆಡ್. ಇದು ನಿಕ್ಲೆ ಗೊತ್ತಾ ಏನ ಕನ್ನಡ ಎಂಕೋಸ್ಕರ ಒಂದು ಸಾಂಗ್ ಡೆಡಿಕೇಟ್ ಮಾಡ್ತೀರ ಪ್ಲೀಸ್ ಸಾಂಗ್ ಪ್ಲೀಸ್. ರೇಡಿಯೋ ಮಿರ್ಚಿ 98.7 ಇದು ನಮ್ಮ ಮಂಗಳೂರಿನಿಂದ. ಈಗ ನಮ್ಗೆ ಕರೆ ಮಾಡ್ತಿರೋರು ಅಶ್ವಿತ್ ಅವರೇ ಒಂದು ಹಾಡು ಹೇಳ್ಬೇಕಂತಿದ್ದಾರೆ, ಯಾಕಂದ್ರೆ ಅವರ ಹೆಂಡತಿಗೋಸ್ಕರ. ನಮ್ಮದೇ ಸ್ಕಿಪ್ ಆಯ ಕನ್ನಡಕ್ಕೆ ಅತ್ತ ತುಳುಟ್ಟವಿ ಸಾರಿ ತುಳುಟು ಪದ್ಯಾನ್ ಬೇರೆ ತುಳುತ್ತ ಪದ್ಯಾನಿ ಮಟ್ಟದ ಬನ್ನಿ ಹಿಂಗ್ ಕರೆಕ್ಟ್ ಸೂಟ್ ಆಗ ಕನ್ನಡಿ ಯಾನೆಂಚ ತೋಜ ತುಳುದು ಪನ್ನತಿ ಯಬ್ಬಾ ಎಂದನ ಅಪ್ಲೋಡ್ ಅನ್ಬೋಡ ಜಾಗದ ಬದರೆಂಚ ಇದು ಕಾವೂರು. ಕಾವೂರದ ಸ್ಪೆಷಾಲಿಟಿ ಅದೇ ಕಾವೂರು ಒಂದು ಪುದರ್ ಬರೋ ರೀಸನ್ ಉಂಟಾ? ಎಂಕ್ಲ ಪಾತೆರ ಪೂರ ಮುಗಿದಾನಾಗ ಆಲ್ರೆಡಿ ಎಂಕ್ಲನ ಅಮ್ಮ ಮುಖ ಪಪ್ಪ ಚಿಕ್ಕಿನ ಮಗಲು ಅರ್ಧ ಗಂಟೆ ಆದಿತ್ತೇನೆ ಭತ್ತ ಕಾತುಕೊಳ್ಳುದಿತ್ತೇರು. ಸೊ ಅಕ್ಲು ಮಸ್ತ್ ತಿಂಡಿ ಕೊನತಿತ್ತೇರು. ಅಮ್ಮ ಅಂತೂ ಭಯಂಕರ ಪೆಲಕಾಯಿ ದಡ್ಡೆ ಪೂರ ವಾಪಸ್ ಕೊನತಿತ್ತೇರು. ಸೊ ಇನ್ನು ಪೂರ ಕಾಡು ಪಾಡೊಂದು ಎದುರು ಪೋನಾಗ ಎನ್ನ ಮಾಮು ಮಾಮಿ ಅತ್ತಿಗೆ ಬಾಲೆ ಅನ್ನಿ ಪೂರ ತಿಕ್ಕಿರು. ಪೂರ ಲಂಚ್ ಅಡ್ಜಸ್ಟ್ ಮಂತೊಂದು ದೇವಸ್ಥಾನದಂಚಿ ಪೋಯಿನ. ಆ್ಯಕ್ಚುಲಿ ಎಂಕ್ಲ ಪ್ಲ್ಯಾನ್ ಇತ್ತನ ಜಸ್ಟ್ ಅವರ ರೂಮಿಗೆ ಬರ್ಕ ಅಂದು ಪೂರಲ್ಲವ್ರ ಸೇರ್ಗ ಅಂದು ಆಂಡ್ ಅವರ ಪತ್ತಿನ ಒಂಜಿ ಸಾರ್ಥಕ ವಾಡು ಪಂಡ ಒಂಜಿ ದೇವಸ್ಥಾನ ಬರಪೋಣ ಮಸ್ತ್ ಖುಷಿ ಆಪುಣತೆ. ಅಂದು ಕುದ್ರೊಳಿಗೆ ಸುಮಾರು ಜನ ಎಂಕ್ಲೈಟ್ ಪೋದಿಚ್ಚಂಡು ಎನ್ನ ಕಿನ್ಯ ವರ್ಮೇಡ ಪಾತೆರಂದು ಸುಮಾರು ದಿನ ಆದಿತ್ತುಂಡು. ಸೊ ಫಸ್ಟ್ ಟೈಮ್ ಪತ್ತೊನ್ನ ಜತ್ತಿ ಬುಕ್ಕರ ಹಾಗೆ ಪೂರ ತೋಜ ಒಂದು ಸತ್ಯ ಪನೋಡು ನಂಡ ದೇವಸ್ಥಾನಕ್ಕೆ ಯಾನ ಸುರುಪತ್ತಿನ ತಿಪ್ಪು ಭಯಂಕರ ಲಾಯ್ಕಿತ್ತುಂಡು. ಆ್ಯಂಡ್ ಇಂಚಂದು ಪಂಡ್ರೆ ಆಪುಜಿ ಪಂಡ ಆ ಒಂಜಿ ಕಲರ್ ಇರ್ದದನ ಗೊತ್ತುಜ್ಜಿ ಮಸ್ತ್ ಪಾಸಿಟಿವ್ ವೈಬ್ ಕೊರೊಂದಿತ್ತಂದು. ಒಂಜಿ ಫ್ಯಾಮಿಲಿ ಪೂರ ಪೋಯ್ನಿರ್ತಾರ ಒಂಜಿ ಭಯಂಕರ ಖುಷಿ ಇತ್ತುಂಡು. ನಮ್ಮ ಉರ್ತಿಯೇ ಪೋನಾಗ ಒಂಜಿ ಬೇತೆನೇ ಫೀಲಿಂಗ್ ಇಪ್ಪುಂಡು. ಫ್ಯಾಮಿಲಿ ಪೂರ ಪೋನಾಗ ಮಸ್ತ್ ನಲ್ಲ ಎನರ್ಜಿ ಜಾಸ್ತಿ ಫೀಲ್ ಆಯ್ಲೆಕ್ಕ ಆಪುಂಡು. ದೇವರನ ದರ್ಶನ ತಿಕ್ಕಂಡು ಅಲ್ತು ಒಂಜಿ ಪೂಜೆ ಪೂರ ಮನ್ಪದು ಕೃಷ್ಣನ ಮಠಕ್ಕೆ ಹೋದು ಅಲ್ಲೊಂಚೂರು ಪೊಟ್ಟು ಕೊಲ್ಲೋದು ಸೀದಾ ಪಿದೈ ಬತ್ತ ಕಣ್ಣಿಗೆ ಯಾವುಜ್ಜಿ ನಲ್ಲ ತೂಕ ಪನ್ಪುನಂಚೆನೆ ಇತ್ತುಂಡು. ನಲ್ಲ ಸುಮಾರು ಪ್ಲೇಸ್ ಇತ್ತುಂಡು. ಬಟ್ ಎಂಕ್ಲೆ ಒಂಜೇ ದಿನ ಆತೇನು ಪೂರ ಕವರ್ ಮನ್ಪರ ಆಪುಜ್ಜಿ ಒಂಜಿ 2 ಫೋಟೋಸ್ ದೆತ್ತೊಂದ ಅದು ಸೀದಾ ಅನ್ನಛತ್ರಗೆ ಪೋಯ. ನಮ್ಮೊಂಜಿ ನಂಬಿಕೆ ದೇವಸ್ಥಾನ ಪೋಣ ಅನ್ನಛತ್ರಗೆ ಪೋಡ ಒಂಜಿ ಪ್ರಸಾದದ ಲೆಕ್ಕ ಅವು ನಲ್ಲ ನಮಕೊಂಜಿ ಎಡ್ಡೆನೆ ಕೊರ್ಪುನು ಅನ್ಪುನ ಅಂದು ಬೊಕ್ಕ ಪೋದು ವನಸು ಮಂತದ್ದು ಸೀದಾ ರೂಮಿಗೆ ಬತ್ತ. ರೂಮಿಗೂ ಏನು ಕಣ್ಣನಿ ಬಿಡ್ತು ಮುಕ್ಳೆಯರ್ಲ ಬತ್ತಿ ಜನ ಸುರು ಬರ್ಪುನ. ಸೊ ಭಯಂಕರ ಎಕ್ಸೈಟ್ಮೆಂಟ್ ಮುಕ್ಳಿಗೆ. ಆ್ಯಂಡ್ ಇದನ್ನೇ ಮುಲ್ತುಲೆ ಫ್ರಿಜ್ ಬರ್ತದ ನನ್ನ ಅಣ್ಣನ ಗಿಫ್ಟ್ ಎನ್ನ ಬರ್ತ್ಡೇಗೆ ಎನ್ನ ಅಣ್ಣನ ಗಿಫ್ಟ್ ಈ ಫ್ರಿಜ್. ಸೊ ಸರಿ ಟೈಮ್ಗೂ ಫ್ರಿಜ್ಜೆಲ್ಲ ಬತ್ತಂಡು ಇಲ್ಲೆಲ್ಲ ಪೂರ ಇಲ್ಲಲ್ದಕ್ಕೆಲ್ಲ ಬತ್ತಿರುತ್ತೆ. ಅದನ್ನ ಒಂಥರ ಖುಷಿ ಆಪುಣ ಇಂಕ್ಲಿಗೆ ಮನಸ್ಸಿಗೆ ಇಂಚಾನಾಗ. ಸೀದಾ ವಾ ಪ್ಲೇಸ್ ಅಂಡದೆ ಬುಕ್ಕ ಪ್ಲೇಸ್ಲ ಡಿಸೈಡ್ ಆಂಡೆ ಮೆಕ್ಕೆನಕ್ಲ ಬತ್ತೇರು ಐನೆ ಫುಲ್ ಸೆಟ್ ಮಂತದ ಐಕೊಂಜಿ ನೆಲೆ ಪಂಡದ ಕೊರಿಯರು
ನನ್ನ ಲೈಫ್ ಫಸ್ಟ್ ಟೈಮ್ ಒಂಜಿ ದಿನ ತುಂಬ ಆತೆ ಬರ್ಡೇ ಸೆಲೆಬ್ರೇಷನ್ ಅನ್ಪುನ ಅವಳ ಅಡ್ರಾಡೆ ಕೇಕ್ ಪಾತೊಂದು ಸೆಲೆಬ್ರೇಷನ್ ಮಂತದಲ್ಲ ಶುಭಮಸ್ತು. ಒವ್ವೇ ಒಂಜಿ ಎಲ್ಲೆ ಮೂಮೆಂಟ್ಲ ಆವಡ್ ಇಡೀ ಫ್ಯಾಮಿಲಿ ದೊಟ್ಟು ಸೆಲೆಬ್ರೇಷನ್ ಮನ್ಪುನೊಂಡತಿ ಅವೊಂಜಿ ಮಲ್ಲ ಫೀಲಿಂಗ್ ಕೊರ್ಪುಂಡು ಬಾರಿ ಡಬಲ್ ಖುಷಿ ಕೊರ್ಪುಂಡು ದಯಪಂಡ ನಮಗೆ ಒರಿಯೊರಿ ಸೆಲೆಬ್ರೇಷನ್ ಮಲ್ಪುನ ಏಪಲ ಇತ್ತಿನದಿ ಬಟ್ ಪೂರೆರ್ನೊಟ್ಟು ಸೇರ್ದೊಂಜಿ ಸೆಲೆಬ್ರೇಷನ್ ಪಂಡ ಅಲ್ಲೊಂಜಿ ಅಕ್ಲ ಪೂರ ಪ್ರೀತಿ ಇಪ್ಪುಂಡತಿ ಅವು ಪೂರ ತೂನಗ ಬಾರಿ ಖುಷಿ ಆಗೋದು. ಕೇಕ್ ಕಟ್ಟಿಂಗ್ ಅದು ಬೊಕ್ಕ ನಮ್ಮ ಸೆಕೆಂಡ್ ರೌಂಡ್ ಬ್ಯಾಟಿಂಗ್ ಬಾಕಿ ಇತ್ತನ ನಾನ್ ವೆಜ್ಡ್ ಸೊ ಮಾತೆರ್ಲ ಮತ್ತು ಎಡ್ಡಿಡು ಗಮ್ಮತ್ತಿಡು ಮನಸ್ ಮಂತೀರಿ ಆ್ಯಕ್ಚುಲಿ ಮ್ಯಾನೇಜ್ ಮಲ್ಪುನಂದು ಇಂಕ ಬಾರಿ ಅಪ್ರೂಪ ಇಂಚು ತಿಕ್ಕುನ ಅಮ್ಮಲ ಹೆಲ್ಪ್ ಮಂತೀರು ಮಸ್ತ್ ಖುಷಿ ನಮ್ಮ ಅತ್ತಿಗೆ ಪೂರ ಹೆಲ್ಪ್ ಮಂತೀರು ಚಿಕ್ಕಿ ಇಲ್ಲ ಒಂಥರ ಬಾರಿ ಲಾಯ್ಕಾಂಡ್ ವನಸ್ಪೂರ ಅದು ಬೊಕ ನಮ್ಮ ಲಾಸ್ಟ್ ರೌಂಡು ಚಾಯ್ ಒಂಜಿ ಬಾಕಿ ಇತ್ತೇನೆ ನಮ್ಮ ಕುಡ್ಲ ತಕ್ಲ ಪಂಡಕ್ಕೆ ನೋಡ ಚಾ ಒಂಜಿ ಇಪ್ಪುಡೆತ ಸೊ ಪೂರೆರ್ಲ ಚಾಯ ತಿಂಡಿ ಪೂರ ತಿಂದ ಒಂಥರ ಚುರು ಕುಲ್ಲುದು ಪಾತೇರಿ ಒಂಜಿ ಟೈಮ್ ತಿಕ್ಕನ ಒಟ್ಟಿಗೆ ಒಪಿನಿಯನ್ಗೆ ನಾನು ಎಂಚಾಂಡೆ ಎಂಚಾಂಡೆ ಸೂಪರ್ ಆ ರೇಪಲ ಸೂಪರ್ ಅಮ್ಮ ಎಂಚಾನಮ್ಮೇನಿ ದೇವಸ್ಥಾನ ಹೋದ್ ಖುಷಿ ಅಜ್ಜಿ ಚಿಕ್ಕಿಗೆ ದೇವಸ್ಥಾನ ಹೋಗುದು ಅಕ್ಲೆ ಪೂರ ರೂಮ್ ಬತ್ತದ ಪೂರ ಖುಷಿ ಅಂಡ ಅಪ್ಪಗ ನನ್ನೆಲ್ಲ ಒಂಚಿ ಕಾಲ್ ಮಂತೆ ಸೊ ಫ್ಯಾಮಿಲಿ ಫುಲ್ಫಿಲ್ ಆಯ್ನ ಫೀಲಿಂಗ್ ಬರ್ತದೆ ದಟ್ ಒಂಜಿ ಮಿಸ್ಸಿಂಗ್ ಎನ್ನ ಮೈತಿನ ಅಜ್ಜಿ ತೋರಿ ಮಿಸ್ಸಿಂಗ್ ಬಾಯ್ ವಿಶ್ ಮಂತಾರ ಎಲ್ಲತ್ತ ಅಡ್ವಾನ್ಸ್ ಹ್ಯಾಪಿ ಬರ್ತ್ಡೇ ಟಿಕೆಟ್ ಕೂಡ ಥ್ಯಾಂಕ್ ಯು ಎನ್ನಾಗ ಹ್ಯಾಪಿ ಬರ್ತ್ಡೇ ನಾನೂರ ಹ್ಯಾಪಿ ಬರ್ತ್ಡೇ ಥ್ಯಾಂಕ್ ಯು ಪೂರ ಬಿದ ರೆಡಿ ಉಪದ್ರ ಬಾಯ್ ಮಾಮಿ ಸೀದಾಕ್ಲೇನು ಪೂರ ಪಿದಾಡ್ದು ಪೋಪುನ ಅಂದ ಪ್ಲಾನಿಂಗ್ ಇತ್ತು ಬಟ್ ಲಾಸ್ಟ್ ಮಿನಿಟ್ ಎಲ್ಲ ಪೋರ ಪ್ಲಾನ್ ಚೇಂಜ್ ಆಂಡ್ ಪೋರ ತುಂಬರ ಪನಂಬೂರು ಬೀಚ್ಗೆ ಹೋದ್ ಬರ್ಕಾಂದು ಆಂಡ್ ಸೊ ಪನಂಬೂರು ಪೋನಾಗ ಮಸ್ತ್ ಎಕ್ಸೈಟ್ಮೆಂಟ್ ಪೋಯ ಬಟ್ ಒಂಜಿ ಬ್ಯಾಡ್ ಪಂಡ ಅಲ್ಲ ಎಂಕ್ಲೆಗ್ ಎಂಟ್ರೆನ್ಸ್ ಇಜ್ಜನ ಪಂಡ ಬೀಚ್ ಮುಟ್ಟ ಪೋಲಿ ಐನ ಉಲ್ಲ ಅಂಚಿ ಪಾರ ಹೆಚ್ಚಿಂದು ಮತ್ತೊಮ್ಮೆ ಬೀಚಿನ ಕಡೆಗೆ ಸೊ ಅಂಚ ಪೂರರಿಗ್ಲ ಬೇಜಾರಾನು ತೂರಡ್ತೆ ತೂದು ಖುಷಿ ಪಡ್ಲೆಕ್ಕ ಅಂಡ್ ಎನ್ನ ಅತ್ತಿಗೆಗಂತೂ ಮಸ್ತ್ ಡಿಸಪಾಯಿಂಟ್ ಅಂಡ್ ಅನ್ನ ಪಾತ್ರಕ್ಕೆನ್ನೆಗೆ ಪನಂಬುರ್ಗು ಬತ್ತ ಮುಲ್ದಾದ ಮುಲ್ಬುಡ್ ಪೂಜೆರು ಸೊ ಬೇತಿಗೆ ಬಂದಿಲ್ಲ ಬೀಚ್ ಎಡ್ಡೆಚ್ಚಿಗೆ ನತ್ತಿಗೆ ಹೊನ್ನ ಕಂಪ್ಲೀಟ್ ಸೊ ನಮ್ಮ ನೆಕ್ಸ್ಟ್ ಪಾಯಿಂಟ್ ಅಲ್ತು ಚೂರು ದೂರತ್ತು ಬುಕ್ಕೊಂಜಿ ಸ್ಪಾಟ್ ಇತ್ತಂದ್ರೆ ಸೊ ಒಂದು ಮಸ್ತ್ ಲಾಯ್ಕ್ ಇತ್ತಂದ್ರೆ ಇಂಕ್ಲ ಮೇ ಬಿ ಅವೊಂಜಿ ಮಿಸ್ ಆಯ್ನ ಎಡ್ಡೆ ಅಂತ ತೋಜಡು ಕೆಲವೊಂಜಿ ಮಿಸ್ ಆಡಲ್ಲ ಕೆಲವೊಂಜಿ ಆಪರ್ಚುನಿಟಿ ತಿಕ್ಕೊಳತ್ತೆ ಅಂಚ ಎಂಕ್ಲೆಗ್ ಅಯ್ಯೋ ನಿಕಲಾವೆ ಬೋಡಿ ಎಂಕಲ್ನ ಬೀಚ್ ಫ್ಯಾಮಿಲಿ ಬ್ಯಾಗ್ ಮಸ್ತ್ ಖುಷಿ ಇತ್ತು ಪೂರೆಲ್ಲ ಸೇರಿದಂಚು ಈ ವ್ಲಾಗ್ ಹಿಡಿತೆ ನಾನು ವ್ಲಾಗ್ ಹಿಡಿತಿ ಈಗ ಲೈಕ್ ಮನ್ಪಿ ಶೇರ್ ಮನ್ಪಿ ಸಬ್ಸ್ಕ್ರೈಬ್ ಮನ್ಪಿ ಅಂಡ್ ಮರಪ್ಪ ಅಂದೆ ಕಮೆಂಟ್ ಮನ್ಪಿ ಥ್ಯಾಂಕ್ ಯು ಸೋ ಮಚ್